ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 26/10/22 ಪ್ರಾತಃ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ಸದಾ ನಮ ಶಿವವಂಶಿ ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರಾದುಲ್ಲ. ನಮ್ಮ ಈಶ್ವರ್ಯ ಕುಲ ಮಾತೆರ್ದಲ ಶ್ರೇಷ್ಠ ಕುಲವಾದುಂಡು ಬಂದು ನಶೆಟುಪ್ಪು. ಪ್ರಶ್ನೆ: ನಮಕ್ ಇಲ್ಲಗ ಪೋಪುನ ಲಿಫ್ಟ್ ಏಪ ತಿಕ್ಕೊಂಡು ಆ ಲಿಫ್ಟ್ ಏರು ಪೋಯರೆ ಸಾಧ್ಯ? ಉತ್ತರ: ಇತ್ತೆ ಸಂಗಮಗೊಟ್ಟೆ ಇಲ್ಲಗ ಪೋಪುನ ಲಿಫ್ಟ್ ತಿಕ್ಕದುಂಡು. ಓಡಿ ಮುಟ್ಟ ಬಾಬನ ಜೋಕುಲ ಆಪು ಜನ ಬ್ರಾಹ್ಮಣರ್ಲ ಆಪು ಜನ ಅಡ್ಡೆ ಮುಟ್ಟ ಲಿಫ್ಟ್ ಕುಲ್ಯರೆ ಸಾಧ್ಯ ಇಜ್ಜಿ. ಲಿಫ್ಟ್ ಕುಲ್ಯರೆ ಪವಿತ್ರ ಅವಡು ಅಂಚನೆ ಸ್ವದರ್ಶನ ಚಕ್ರನ್ಲ ತಿರುಗೋಡು. ಇದೇ ರೆಕ್ಕೆದ ಅಂಚೆ ಕೆಲಸ ಮಲ್ಪುಂಡು. ಈ ರೆಕ್ಕೆದ ಆಧಾರದ್ದು ಇಲ್ಲಗ ಪೋಲಿ. ಗೀತೆ: ಧೈರ್ಯನೋ ದೆತೊನ್ಲ ಮಾನವನೇ. ಓಂ ಶಾಂತಿ. ಮಧುರಾತಿ ಮಧುರ ಸಂಗಮಯುಗಿ ಬ್ರಾಹ್ಮಣರು ಏರೆಗೆ ಸ್ವದರ್ಶನ ಚಕ್ರಧಾರಿ ಬಂದು ಪನ್ಪೆರೋ ಅಕುಲು ಇತ್ತೆ ಗುಪ್ತವೇಷಡು ಓದೊಂದುಲ್ಲೆರು. ಇಂದು ಸಂಗಮಯುಗಿ ಬ್ರಹ್ಮ ಮುಖವಂಶಾವಳಿ ಬಂದು ನಿಕ್ಲೆಗ್ ಏರ್ಲ ತೆರಿಪೇರೆ ಸಾಧ್ಯ ಇಜ್ಜಿ. ನಮ್ಮ ಶಿವವಂಶಿ ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರು ಬಂದು ನಿಕುಲು ತೆರಿಯೊಂದರು. ಬಾಕಿ ಮನುಷ್ಯ ಮಾತೆರ್ಲ ಅಸುರಿ ಕುಲದಕುಲಾದುಲ್ಲೆರು ಪಂಡ ರಕ್ಕಸ ಕುಲದಕುಲು, ರಕ್ಕಸ ಬುದ್ಧಿದಕುಲು. ಈಶ್ವರನೇ ತನ್ನ ಜೊತೆ ಲೆತೊಂದು ಪೇರೆ ಅಂಚನೆ ಬಾಬನ ಬಾಲೆದು ಮಲ್ತೊಂದೇರು. ಆತ್ಮ ಪತಿತವಾದುಂಡು ಬಂದು ಜೋಕುಲು ತೆರಿಯೊಂದೇರು ಪನ್ನಗ ಬಾಬಗಲ ಸಹ ಗೊತ್ತುಂಡು. ಇತ್ತೆ ಪಾವನ ಒಡಾಪುಂಡು. ಇತ್ತೆ ನಮ್ಮ ಶಿವವಂಶಿ ಬ್ರಹ್ಮ ಮುಖವಂಶಾವಳಿ ಬಂದು ಜೋಕುಲಿಗ್ ನಿಶ್ಚಯ ಉಂಡು. ನಿಖಿಲ್ನ ಪುದರೆ ಬ್ರಹ್ಮ ಕುಮಾರ ಕುಮಾರಿ ಆದುಂಡು. ಪೂರ್ತಿ ಪ್ರಪಂಚ ಶಿವವಂಶಿ ಆದುಂಡು. ಏಪ ಶಿವ ಬಾಬನು ತೆರಿಯೊಂದರೋ ಅಪಗ ಬ್ರಾಹ್ಮಣ ಕುಲಭೂಷಣರು ಸಹ ಆದು ಬಿಡ್ಪಾರು. ಈ ಸಮಯಡು ನಿಖುಲು ಸಾಕಾರಡು ಬಾಬನ ಬಾಲ್ಯಾದುಳ್ಳರು. ಇಜ್ಜಿ ಬಂದಿತ್ತಂಡ ನಿರಾಕಾರಿ ಪ್ರಪಂಚಡು ಉಪ್ಪುನಗ ಸರ್ವ ಉತ್ತಮ ಮಾತೆರ್ದಲ ಉತ್ತಮ ಶಿವವಂಶಿ ಆದುಳ್ಳರು. ಅಂಡ ಏಪ ಸಾಕಾರಡು ಬಾಬಾ ಬರ್ಪೆರೋ ಅಪಗ ನಿಖುಲು ಬ್ರಹ್ಮ ಮುಖವಂಶಾವಳಿ ಆದುಪ್ಪರು. ಒಂಜಿ ಸೆಕೆಂಡ್ ಬಾಬಾ ಎಂಚ ಇತ್ತಿನಕ್ಲೆನು ಎಂಚ ಮಲ್ತೆರು ಬಾಬಾ ಮನ್ಪೆರು ಅಂಚನೆ ಜೋಕುಲು ಆದು ಬಿಡ್ತಾರು. ಎಂಚ ಆತ್ಮ ಬಾಯಿರ್ದು ಪನ್ಪುಂಡು ಅಂಡ ತೀಯರಾಪುಜಿ ಅಂಚನೆ ಯಾನ್ ಈ ಸಮಯಡು ಬೈದೆ ಅಂಚನೆ ಪಾತೆರೊಂದುಲ್ಲೆ. ಎಂಚ ನಿಖಿಲಿಗ್ ಓಡೆ ಮುಟ್ಟ ಶರೀರ ತಿಕ್ಕುಜೋ ಅಡೆ ಮುಟ್ಟ ಪಾತ್ರ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಖುಲಂತೂ ಜೋಕುಲು ಬೊಕ್ಕ ಯುವಕರಾಪರು, ಜವನಿರಾಪರು ಬೊಕ್ಕ ಪ್ರಾಯದ ಅವಸ್ಥೆಡು ಬರ್ಪಾರು. ಯಾನ್ ಈ ಅವಸ್ಥೆಡು ಬರ್ಪುಜಿ ಬಂದು ಬಾಬಾ ಮನ್ಪೆರು. ಅಪಗ ಎನ್ನ ಜನ್ಮ ದಿವ್ಯ ಅಲೌಕಿಕವಾದ ಉಂಡು ಒಂದು ಪನ್ಪೇರು ಪಂಡ ಬಾಬಾ ಗರ್ಭದ ಉಲೈಡು ಪ್ರವೇಶ ಆಪುಜರು. ಬಾಬಾ ಬ್ರಹ್ಮನ ಬ್ರುಕುಟಿಡ್ ಬತ್ತದು ಸೇರ್ದು ಮಾತೆರಗಳ ಜ್ಞಾನ ಕೊರದು ಪೋಪೇರು. ಐಕ್ ಅಲೌಕಿಕ ಪನ್ಪೇರು ಪಂಡ ಬಾಬಾ ಶರೀರಕ್ಕೆ ಅಟ್ಯಾಚ್ಮೆಂಟ್ ಆಪುಜೇರು. ಐಕ್ ಅಲೌಕಿಕ ಜನ್ಮ ಪನ್ಪೇರು. ನಿಖುಲಂತೂ ಗರ್ಭೋಡು ಪ್ರವೇಶ ಮಲ್ಪರು. ಅನೇಕ ಜನ್ಮದ ಕಡೇತ ಜನ್ಮೋಡು ಯಾನ್ ಬ್ರಹ್ಮನ ವಾನಪ್ರಸ್ಥ ಅವಸ್ಥೆಡು ಪ್ರವೇಶ ಮಲ್ಪೆ ಪಂದು ಬಾಬಾ ಸ್ವಯಂ ಪನ್ಪೇರು. ಕುಡ ನಿಖಿಲಿಗೆ ಯಾನು ಓದವೆ ನಿಖಿಲಿಗ್ ಒವ್ವೇ ಮನುಷ್ಯರು ಓದವುಜೇರು ದಯಪಂಡ ಒವ್ವೇ ಮನುಷ್ಯರುಡ ಜ್ಞಾನ ಇಜ್ಜಿ. ಪತಿತ ಪಾವನ ಬಲೆ ಪಂದು ಲೆಪ್ಪೇರು ಐನದವರ ಪತಿತ ಪಾವನ ಏರು. ಕೃಷ್ಣ ಅಂತೂ ಸತ್ಯಯುಗದ ಸುರುತ ರಾಜಕುಮಾರ ಆದುಲ್ಲೆರು. ಆರು ಪತಿತ ಪಾವನ ಏರೆ ಸಾಧ್ಯ ಇಜ್ಜಿ. ಸೈಪುನ ಸಮಯಡ್ಲ ಮನುಷ್ಯರು ರಾಮ ರಾಮ ಪಂದು ಪನ್ಲೆಯೇ ಪನ್ಪೇರು. ಎರೆಗಾಂಡಲ ಮರಣದ ಶಿಕ್ಷೆ ಕೊರ್ನಗ ಭಗವಂತೆ ಬಾಬನು ನೆನಪು ಮಲ್ಪುಲೆ ಪಂದು ಪನ್ಪೇರು. ದೇಪಂಡ ಆರೆ ಸುಖದಾತಾದುಲ್ಲೆರು. ಬಾಬನೆ ಬತ್ತದ ರಹಸ್ಯವನ್ನು ತೆರಿಪವೇರು. ಇದು ಸಂಗಮಯುಗವಾದುಂಡು ಬೊಕ್ಕ ನಮ್ಮ ಸುಖದ ದಿನಗಳು ಬರನುಂಡು. 84 ಜನ್ಮಲು ಪೂರ್ತಿ ಆಂಡು ಇತ್ತೆ ಸಂಗಮಯುಗತ್ತ ಸೌಭಾಗ್ಯದ ಸಮಯವಾದುಂಡು. ಮಿತ್ತು ಪಯರೆ ಇಂದು ಒಂಜೇ ಯುಗವಾದುಂಡು. ಮಿತ್ತು ಪಯರೆ ಲಿಫ್ಟ್ ತಿಕ್ಕುದನು ಅಂಡ
ಓಡೆ ಮುಟ್ಟ ಪವಿತ್ರಾಪುಜರು ಸುದರ್ಶನ ಚಕ್ರನು ತಿರುಗವಜರು ಅಡೆಮುಟ್ಟ ಲಿಫ್ಟಡ್ ಕುಲ್ಯರೆ ಸಾಧ್ಯ ಇಚ್ಚಿ ಈ ಸಮಯಡು ರೆಕ್ಕೆಲು ತಿಕ್ಕದನು ಮಾಯ ರೆಕ್ಕೆನು ತುಂಡು ಮಲ್ತದನು ಏಪ ಬಾಬನ ಬಾಲ್ಯಾಪರೋ ಬ್ರಾಹ್ಮಣರಾಪರೋ ಅಪಗನೆ ರೆಕ್ಕೆಲು ತಿಕ್ಕುನು ಇತ್ತೆ ಸಂಗಮೇಗೊಟ್ಟು ಬ್ರಾಹ್ಮಣರು ಕೂಡ ದೇವತೆಯ ಒಂದುಳ್ಳೇರು ಇತ್ತೆ ನಿಕುಲು ಸಂಗಮೇಗೊತ್ತಕುಲು ಅದುಳ್ಳರು ಅಂಚೆನೆ ಸತ್ಯುಗೊಟ್ಟು ಪೋಪುನ ಪುರುಷಾರ್ಥನು ಮಲ್ತೊಂದುಳ್ಳರು ಮಾತೆರೆಗಲಾದ ಸುಖದ ದಿನಗಳು ಬರೊಂದುಂಡು ನಿಕಲಿಗೆ ಧೈರ್ಯ ತಿಕ್ಕದನು ಪ್ರಪಂಚ ಘೋರ ಅಂಧಕಾರಡು ಉಂಡು ನಿಕಲಿಗೆ ಸ್ವದರ್ಶನ ಚಕ್ರಧಾರಿ ಬ್ರಾಹ್ಮಣರೆಂದು ಬಾಬಾ ಪನ್ಪೇರು ಇಂದು ಪೊಸಬೆರು ಕೇನ್ನಗ ಎಂಚ ಸುದರ್ಶನ ಚಕ್ರಧಾರಿಯರ ಸಾಧ್ಯ ಸ್ವದರ್ಶನ ಚಕ್ರವಂತೂ ವಿಷ್ಣುಗೂ ಉಂಡು ಅಂದು ಕೇನ್ವೇರು ఆయన ಹೇಳಿದವರ ಏತ್ ಅಂತರ ಉಂಡು ನಿಖಿಲ ಬುದ್ಧಿಡು ಪೂರ್ತಿ ಚಕ್ರದ ಜ್ಞಾನ ಉಂಡು ಈ ಸಮಯಡು ನಮ್ಮ ಈಶ್ವರ್ಯ ಸಂತಾನ ಆದುಲ್ಲ ಕೂಡ ದೈವಿ ಸಂತಾನ ಐದು ಪಕ್ಕ ವೈಶ್ಯ ಶೂದ್ರ ಸಂತಾನ ಆದುಪ್ಪ ಈ ಸಮಯಡು ಮಾತೆಡ್ದಲ ಶ್ರೇಷ್ಠ ಈಶ್ವರ್ಯ ಕುಲವಾದುಂಡು ವಾಸ್ತವಡು ಪೂರ್ತಿ ಶಿವನ ಮಹಿಮೆ ಆದುಂಡು ಬೊಕ್ಕ ಶಿವಶಕ್ತಿಯರ್ನ ದೇವತೆಯರ್ನ ಮಹಿಮೆ ಆದುಂಡು ದಯಪಂಡ ನಿಕುಲು ಈ ಸಮಯಡು ಸೇವೆ ಮಲ್ತೊಂದುಳ್ಳಾರು ಏರು ಸೇವೆ ಮಲ್ಪಿರೋ ಅಕಲೆಗೆ ಪದವಿ ತಿಕ್ಕುನು ನಿಕುಲು ಆತ್ಮಿಕ ಸಂಘ ಸೇವಕರಾದುಳ್ಳರು ಶಾರೀರಿಕ ಸಂಘ ಸೇವಕರು ಮಸ್ತ್ ಜನ ಉಳ್ಳೇರು ನಮ್ಮ ಅಶರೀರಿಯಾದ ಬೈದ ಬತ್ತದು ನಮ್ಮ ಸ್ವರಾಜ್ಯನು ಪಡೆಯೊಂದುಲ್ಲ ಬಂದು ನಿಖಲಿಗಿತ್ತೆ ಆತ್ಮಿಕ ನಶೆ ಉಂಡು ಇತ್ತೆ ನಿಖಲಿಗೆ ಬಾಬನ ಮೂಲಕ ಜ್ಞಾನ ತೆಗೆದನು ಸ್ಮೃತಿಗೆ ಬೈದನು ಇಂದಕ್ಕೆ ಸ್ಮೃತಿ ಲಬ್ಧ ಬಂದು ಪನ್ಪೇರು ನಿಕುಲೇ ದೇವತಾ ಕ್ಷತ್ರಿಯರು ಆದುಳ್ಳರು ಬಂದು ಬಾಬನೇ ಬತ್ತದು ತೆರಿಪೇರು ಇತ್ತೆ 84 ಜನ್ಮದ ಬೊಕ್ಕ ಬತ್ತದು ಮಿಲನ ಮಲ್ತೊಂದುಳ್ಳೇರು ಇಂದು ಆತ್ಮ ಬೊಕ್ಕ ಪರಮಾತ್ಮನ ಸಂಗಮದ ಕುಂಭಮೇಳವಾದುಂಡು ಪಂಡ ಕುಂಭ ಪಂಡ ಮಡಕೆ ಆಯ್ತ ಉಲೈಡುಪ್ಪುನಿ ಆತ್ಮ ಪಂಡ ದೀಪ ಬಾಬನ ಪಕ್ಕ ಆತ್ಮದ ಮಿಲನ ಇದಕ್ಕೆ ಕುಂಭಮೇಳ ಪನ್ಪೇರು ಪರಮಾತ್ಮನೇ ಬತ್ತದು ಓದ ಒಂದುಳ್ಳೇರು ಪಂಡ ಸರ್ವಶಾಸ್ತ್ರ ಶಿರೋಮಣಿ ಗೀತಾ ಜ್ಞಾನನು ಹೊರೊಂದುಳ್ಳೇರು ಮಾತಾ ಶಾಸ್ತ್ರಗುಲ ಶಿರೋಮಣಿ ಓವು ಗೀತಾ ಜ್ಞಾನ ಅದು ಆರು ಗೀತೆಡು ಕೃಷ್ಣನ ಪುದರು ಪಾಡ್ದೇರು ಒಂಜು ವೇಳೆ ಕೃಷ್ಣ ಇತ್ತೆರಡ ಅರೆಗ್ ಅರೆನ್ ತಿಕ್ಕದು ಪಾಡುವೆರು ಪಂಡ ಐಟ್ ತಿಕ್ಕದು ಬರುವೆರು ದೇ ಪಂಡ ಐಟ್ ಅರೆಡ ಮಸ್ತ್ ಆಕರ್ಷಣೆ ಉಂಡು ಸತ್ಯುಗತ ಸುರುತ ರಾಜಕುಮಾರ ಆದುಳ್ಳೇರು ಕೃಷ್ಣನ ಆತ್ಮ ಇತ್ತೆ ಕೇನೊಂದುಂಡು ಅಂಚನೆ ಕೃಷ್ಣಪುರಿಗೆ ಪೋಪುನಕುಲ ಸಹ ಕೇನೊಂದುಳ್ಳೇರು ನಮನೆ ಕೃಷ್ಣ ಪುರಿತಕುಲು ಅತ್ತಂಡ ಲಕ್ಷ್ಮೀನಾರಾಯಣ ಪುರಿತಕುಲು ಬಂದು ಸ್ಮೃತಿಗೆ ಬೈದನು ಬಾಬಾ ನಾಲೆಜ್ ಫುಲ್ ಆದುಳ್ಳೇರು ಆರ್ನ ಐತಲು ಜ್ಞಾನ ಉಂಡು ಐನು ನಮಕ ಕೊರೊಂದುಳ್ಳೇರು ವಾ ಜ್ಞಾನ ಕೊರ್ಪೇರು ಪರಮಾತ್ಮಗೂ ಬೀಜ ರೂಪ ಬಂದು ಪನ್ಪೇರು ಐನು ಹೇಳಿದವರ ಆರು ಪೂರ್ತಿ ವೃಕ್ಷದ ಜ್ಞಾನನು ಕೊರೊಂದುಳ್ಳೇರು ಜ್ಞಾನ ಸಾಗರ ಆದುಳ್ಳೇರು ಆ ಕಾರಣ ಪತಿತ ಪಾವನ ಆದುಳ್ಳೇರು ಬರೆಪರ ಪಂಡಿತಂಡ ಬುದ್ಧಿವಂತಿಕೆ ಹಿಡಿದು ಬರೀಲೆ ಸುರುಕು ಪತಿತ ಪಾವನ ಬಂದು ಬರೆಯುಡು ಜ್ಞಾನಸಾಗರ ಪಂಡು ಬರೆಯುಡು ಅವಶ್ಯವಾದ ಜ್ಞಾನ ಉಂಡು ಅಪಗ ಪತಿತೆರನು ಪಾವನಾದ ಮಲ್ಪೇರು ಐನು ಹೇಳಿದವರ ಸುರುಕು ಜ್ಞಾನಸಾಗರ ಐದು ಬೊಕ್ಕ ಪತಿತ ಪಾವನ ಬಂದು ಬರೆಯುಡ ಮನುಷ್ಯರು 84 ಜನ್ಮನು ಎಂಚ ಪಡೆಯೊಂದಿರು ಪನ್ಪುನ ಜ್ಞಾನ ಬಾಬಾ ಪತ್ತದು ತೆರಿಪೋಯರು ಒರಿಯಾತೆ ಪನ್ಪೇರ್ದಾನೆ ಇಂದು ರಾಜಯೋಗದ ಪಾಠಶಾಲೆ ಅದುಂಡು ಪಾಠಶಾಲೆಡು ಮಸ್ತ್ ಜನ ಉಪ್ಪೇರು ಒರಿಯಗಾತೆ ಓದವಿರದಾನೆ ಬಾಬಾ ಟೀಚರ್ ಆದುಳ್ಳೇರು ಐನರ್ದವರ ಮಸ್ತ್ ಜನರನ್ನು ಮಸ್ತ್ ಜನಕ್ಲೇನು ಓದವಿರು ಬೇಹದ್ದದ ಜೋಕ್ಲೇನು ಓದ ಒಂದುಳ್ಳೇರು ಅಂಚನೆ ಬುದ್ಧಿ ಆ ಒಂದುಂಡು ಇಂದೇನು ತೂಪರು ವೃಕ್ಷ ನಿಧಾನಗೂ ವೃದ್ಧಿ ಆಪುನು ಒಂತೆ ಬಲತಂಡಲ ಪಕ್ಷಿಲು ತಿನ್ಪುನು ಈ ವೃಕ್ಷಗೂ ಮಾಯದ ಬಿರುಗಾಳಿ ಬರ್ಪುನು ಒಯ್ದು ಎಡೆಡ್ಡಕಲು ಬುಡ್ದು ಪೋಪೇರು ಪಂಡು ನಿಕ್ಲಿಗೆ ಗೊತ್ತುನು ಬಾಬಾ ಸುರುರ್ದೆ ಜೋಕುಲ ಚಲನೆಯನ್ನು ತೂದು ನಡತೆ ತೂದು ನಿಕುಲು ಉಪ್ಪೆರೆ ಸಾಧ್ಯ ಇಜ್ಜಿ ಐನು ಹೇಳಿದವರ ಶ್ರೀಮತದ ಲೆಕ್ಕ ನಡುಪುಲೇ ಬಂದು ಪಣೊಂದಿತ್ತೇರು ಆರು ಎಂಚಿನನೇ ಆಂಡಲ ನಮ್ಮ ಬಲ್ತದು ಪೋಯರೆ ಸಾಧ್ಯ ಇಜ್ಜಿ ಎಂದು ಪಣೊಂದಿತ್ತೇರು ಏರು ಜೋಕುಲು
ಆಂಡಲ ಆಕುಲು ಬಲ್ತು ಪೊಂತೇರು ಆಶ್ಚರ್ಯವಾದಕ್ಕೇನೇರು ತೆರಿಪೇರು ಬಲ್ತು ಹೋಗ್ತೇರು ಪಂದು ಗಾಯನ ಉಂಡು ಐನು ನಿಕುಲು ಪ್ರತ್ಯಕ್ಷ ರೂಪಡು ತೂಗೊಂದುಲ್ಲಾರು ಆ ರೀತಿ ಅವಂದು ಪೋಂದುಂಡು ದೇಪಂಡ ಮಾಯೆ ಎದುರುಡು ಉಂತುದುಂಡು ಮಲ್ಲ ಯುದ್ಧವಾದುಪ್ಪುಂಡು ರಡ್ಡ್ ಕಡೆರ್ದುಲ ಶಕ್ತಿವಂತೇರು ಉಪ್ಪೇರು ಐರ್ದು ಬೊಕ್ಕ ಕೆಲವೆರ್ನ ಗೆಲುವು ಕೆಲವೆರ್ನ ಸೋಲು ಆಪುಂಡು ಇತ್ತೆ ನಿಖಿಲ್ನ ಮಾಯದ ಜೊತೆ ಯುದ್ಧವಾದುಂಡು ಮಾಯದ ಮಿತ್ತು ವಿಜಯನು ಪಡೆದು ನಿಖುಲು ರಾಜ್ಯ ಸ್ಥಾಪನೆ ಮಂತೊಂದುಲ್ಲಾರು ವಿನಾಶದ ಚಿಹ್ನೆ ಬಾಂಬಾದುಂಡು ಪಂಡು ಬಾಪ ತಿರಿಪೋಯರು ಶಾಸ್ತ್ರುಡು ಬಂಜಿರ್ದು ಒಣಕ್ಕೆ ಅತ್ತಂದ ದಂಟೆನು ತೆತೊಂದು ತಮ್ಮ ಕುಳದ ವಿನಾಶ ಮಲ್ತರು ಬಂದು ಬರೆತೇರು ಪಾವನ ಪ್ರಪಂಚನು ಮಲ್ಪರೆ ಬಾಬಾ ಬೈದೇರು ಬಂದು ನಿಕ್ಲೆ ಗೊತ್ತುಂಡು ಐನಡ್ದವರ ಅವಶ್ಯವಾದ ಪರತು ಪ್ರಪಂಚದ ವಿನಾಶ ಆವಡೆ ಅಪ್ಪನು ಇಜ್ಜಿ ಬಂದಿತ್ತಿನ ನಮ್ಮ ಒಲ್ಪ ರಾಜ್ಯ ಮಲ್ಪುನಿ ಈ ವಿದ್ಯೆದ ಪ್ರಾರಬ್ಧನೇ ಹೊಸ ಪ್ರಪಂಚವಾದುಂಡು ಕೂಡ ದಾದಪೂರ ಪುರುಷಾರ್ಥ ಮಲ್ತರೋ ಅವು ಈ ಪ್ರಪಂಚವಾದು ಮಲ್ತೊಂದುಲ್ಲಾರು ಸನ್ಯಾಸಿಲು ಮಲ್ಪುನು ಸಹ ಈ ಪ್ರಪಂಚಗೂ ಮಲ್ಪೇರು ನಮ್ಮ ಈಡೆಗು ಬತ್ತದು ರಾಜ್ಯ ಮಲ್ತೊಂದುಲ್ಲ ನಿಕುಲು ಪನ್ಪರು ಅಂಡ ಗುಪ್ತ ರೂಪ ಆಯಿನ ಕಾರಣ ಜೋಕುಲು ಗಳಿಗೆಲ ಮರತು ಉಡ್ಪೇರು ಮಲ್ಲ ವ್ಯಕ್ತಿಲು ಓಡಾಂಡಲ ಪೋಯರಡ ಏತು ಸ್ವಾಗತ ಮಲ್ಪೇರು ಲಂಡನ್ ರಾಣಿ ಬತ್ತೆರಡ ಏತು ವಿಭ್ರಂಜನೆರ್ದು ಸ್ವಾಗತ ಮಲ್ಪೇರು ಅಂಡ ಬಾಬಾ ಏತು ಮಲ್ಲ ಅಥಾರಿಟಿ ಆದುಲ್ಲೇರು ಅಂಡ ಜೋಕುಲ ವಿನಃ ಏರ್ಲ ತಿರುವಂಜೇರು ನಮ್ಮ ಶೋ ಮಲ್ಪೆರೆ ಸಾಧ್ಯ ಇಜ್ಜಿ ದೇಪಂಡ ಹೊಸ ಪಾತೆರಾದುಂಡು ಮನುಷ್ಯರು ಇಡೆಗು ಬ್ರಹ್ಮ ಒಲ್ತುರ್ದು ಬೈದೇರು ಬಂದು ತಬ್ಬಿಬ್ಬಾಪೇರು ದೇಪಂಡ ಇತ್ತಿದ ಕಾಲಡು ಮಸ್ತು ಬಿರುದುಳು ದಿವೊಂದೇರು ಇಂದು ಅಂಧಕಾರ ಪ್ರಪಂಚವಾದುಂಡು ಒಂತೆಲ ತೆರಿಯೊಂಜೇರು ಒಂಜಿ ವೇಳೆ ಸಾಧು ಸಂತೆರಿಗು ಏರೆಗು ಸರ್ವ್ಯಾಪಿ ಬಂದು ಪನ್ಪೆರೋ ಅಂಚಿನ ನಮ್ಮ ಬಾಬಾ ಬೈದೇರು ಇತ್ತೆ ಆರು ಮುಕ್ತಿ ಜೀವನ್ ಮುಕ್ತಿನ ಕೊರೊಂದುಲ್ಲೇರು ಪಂದು ತಿರಿಯೊಂದೇರು ಬತ್ತದ ಆಸ್ತಿನ ದೆತೊನಡು ಯಾನು ಬೇತೆ ಮಲ್ಪೆರೆ ಆ ಒಂದೇ ಉಪ್ಪುನ ಕಾರಣ ಉಪ್ಪುನಂಚನೆ ಕಾರ್ನ ಪತೊನಡು ಆ ರೀತಿ ಅಂಡ ಮುಕುಲ್ನ ಕೈತಲು ಜಾದು ಉಂಡು ಅಂಚನೆ ಗುರುಕುಲ್ನ ತರೆ ಹಾಳಾಪುಂಡು ಪಂದು ಪನ್ಪೇರು ಅಂಡ ಇತ್ತೆ ಆ ರೀತಿ ಆಪುಜಿ ದುಂಬು ಆಪುಂಡು ಪಂಡ ಇತ್ತೆ ಅಂಚಿನ ಸಂದರ್ಭ ಬರ್ಪುಜಿ ದುಂಬು ಪೋನಗ ಆ ಟೈಪುದ ಸಂದರ್ಭ ಬರ್ಪುಂಡು ಪನ್ಪೇರು ಕನ್ಯೆ ಭೀಷ್ಮ ಪಿತಗುಲ ಸಹ ಬಾಣ ಪಾಡ್ದೇರು ಬಾಣ ಬುಡ್ತೇರು ಬಂದು ಪನ್ಪೇರು ಬಾಣ ಬುಡ್ಪುನೆರ್ದವರ ಗಂಗೆ ಬೈದಂಡು ಬಂದು ಸಹ ಪನ್ಪೇರು ಐನೆರ್ದವರ ಅಂತ್ಯಡು ಮಾತೆರೆಗಳ ಜ್ಞಾನಾಮೃತ ಪರ್ಪವಡಾಪುಂಡು ಬಂದು ಸಿದ್ಧ ಆಪುಂಡು ಮನುಷ್ಯರು ಒಂತೆಲ್ಲ ತೀರುತಿಜೇರು ಪರಮಾತ್ಮ ಸರ್ವ್ಯಾಪಿ ಆದುಲ್ಲೇರು ಬಂದು ಪನ್ಪೇರು ಬುದ್ಧಗಳು ಸಹ ಸರ್ವ್ಯಾಪಿ ಬಂದು ಪನ್ಪೇರು ಇಂದಕ್ಕೆ ಕಲ್ಲು ಬುದ್ಧಿ ಬಂದು ಪನ್ಪೇರು ನಮ್ಮ ಸಹ ಸುರುಕು ಕಲ್ಲು ಬುದ್ಧಿ ತಕಲಾದಿತ್ತ ಭಗವಂತೆ ಪಂಡ ಬಾಬಾ ಏಪಲ ಸಾಕಾರಿ ಅತ್ತಂಡ ಆಕಾರಿ ಬಂದು ಪನ್ಪುಚೇರು ಆರು ನಿರಾಕಾರಿ ಆದುಲ್ಲೇರು ಬಂದು ಬಾಬಾ ಬತ್ತು ತೆರಿಪೇರು ಅರೆಗೆ ಪರಮಾತ್ಮ ಬಂದು ಲೆಪ್ಪೇರು ಅರ್ಧಕಲ್ಪ ಭಕ್ತಿ ಮಲ್ತದ ಭಕ್ತಿ ಮಲ್ತೊಂದು ಭಗವಂತೆ ದಿಗದೇರು ಬಂದು ಪನ್ಪೇರು ಭಕ್ತಿ ಮಲ್ತೊಂದು ಏಪ ದುರ್ಗತಿ ಅದುಕೊಂಡು ಅಪಗ ಸದ್ಗತಿಡು ಕೊರ್ರೆ ಭಗವಂತ ತಿಕ್ಕುವೇರು ಮಾತೆರ್ನಲ ಸತ್ಯವಾಯಿನ ಗತಿ ಕೊರ್ಪುನಾರು ಅಂದು ಪನ್ಪೆರತ್ತೆ ಪರಮಾತ್ಮೆ ಏಪ ವಾ ರೂಪಡು ಬರ್ಪೇರೆಂದು ಮನುಷ್ಯರಿಗೆ ಗೊತ್ತುಂಡೆ ದ್ವಾಪರೆಗೊಟ್ಟು ಕೃಷ್ಣನ ರೂಪಡು ಬರ್ಪೇರು ಪಂಡು ಬಿಡ್ಪೇರು ಇಂದಕ್ಕೆ ಘೋರ ಅಂಧಕಾರ ಬಂದು ಲೆಪ್ಪೇರು ಕುಂಭಕರ್ಣನು ನಿದ್ರೆಡ್ದು ಲಕ್ಕಂಡಲ ಲಕ್ಕುಜೆ ಪಂಡು ಪನ್ಪೆರತ್ತೆ ಇತ್ತೆ ಬಾಬಾ ಪವಿತ್ರ ಅದು ಅಂಜನೆ ಭಗವಂತನ ಡೈರೆಕ್ಟ್ ಗೀತೆನಿಕೆ ಎಂದು ಕೇಳಲೆ ಬಂದು ಆದೇಶ ಕೊರೊಂದುಲ್ಲೇರು 7 ದಿನದ ಬಟ್ಟಿಡು ಕುಲ್ಲುಲೆ ದಾನ ಕೊರ್ಂಡ ಗ್ರಹಣ ಬುರ್ದು ಹೋಗುನು ಇತ್ತೆ ಮಾತೆರೆಗಳ ಐನ ವಿಕಾರದ ಗ್ರಹಣ ಪತ್ತದನು ಐನೆಡ್ದವರ ಪತಿತ ಆದು ಬಿಡ್ತೇರು ರಾವಣ ರಾಜ ಆದುಂಡತ್ತೆ ಜೋಕುಲೆ ಇತ್ತೆ ನಿಕುಲು ಎನ್ನ ಬಾಲೆ ಆದುಲ್ಲಾರು ಬೇತೆ ಏರ್ಲ ಇಜ್ಜಿ ಬಂದ ಬಾಬಾ ತೆರಿಪವೇರು ಶ್ರೀ ನೂತ ಎನ್ಮತ ಶ್ರೀಮತದ ಮಿತ್ತು ನಡಪುನೆರ್ದವರ ನಿಕುಲು ನೂತ ಎನ್ಮ ವಿಜಯಮಾಲೆಡು ಮಣಿಯಾದ ಉಡ್ಪಾರು ಯಾನು ಮಾಲೆದ ಮಣಿ ಆಪುಜಿ ಯಾನಂತೂ
ಅತೀತ ಆದುಲ್ಲೆ ಪಂಡ ಮಾತೆರ್ದಲ ಬೇತೆನೆ ಭಿನ್ನ ಆದುಲ್ಲೆರು. ಒಯ್ಕ್ ಗುರುತು ಪೂವಾದುಪುಂಡು ಮಿತ್ ರಡ್ಡು ಮಣಿಕುಲು ಬ್ರಹ್ಮ ಸರಸ್ವತಿ ಆದುಲ್ಲೆರು. ಪ್ರವೃತ್ತಿ ಮಾರ್ಗವಾದುಂಡತ್ತೆ ನಿವೃತ್ತಿ ಮಾರ್ಗದಗಳು ಮಾಲೆಡು ಮಣಿಯಾರೆ ಸಾಧ್ಯ ಇಜ್ಜಿ. ಹಾಂ ಭಲೆ ಪವಿತ್ರತೆಯನ್ನು ಧಾರಣೆ ಮಲ್ಪಿರಂದಿತ್ತಂಡ ನಲ್ಲ ಎಡ್ಡೆ ಆಂಡ ಆ ಗುರುಕುಲು ಸದ್ಗತಿನ ಕೊರ್ರೆ ಸಾಧ್ಯ ಇಜ್ಜಿ. ಸದ್ಗತಿದಾತ ಒರಿಯೇ ಸದ್ಗುರು ಆದುಲ್ಲೆರು. ಸದ್ಗುರುಗು ಅಕಾಲ ಪಂದು ಪನ್ಪೇರು. ಸದ್ಗುರು ಪಂದು ಒರಿ ಪರಮಾತ್ಮಗು ಪನ್ಪೇರು. ಸಾಕಾರ ಗುರುಕುಲು ಅಕಾಲ ಮೂರ್ತಿ ಆಪೆರದನೆ. ಲೌಕಿಕ ಅಪ್ಪ ಟೀಚರ್ ಗುರು ಅಂತೂ ಮೃತ್ಯು ತಿಂದು ಬಿಡ್ಕೊಂಡು ಪಂಡ ಲೌಕಿಕ ರೂಪದ ಅಪ್ಪೊಳ್ಳೆರು ಅತ್ತಂಡ ಮಾಸ್ಟರ್ ಟೀಚರ್ ಆದುಲ್ಲೇರು ಅತ್ತಂಡ ಗುರುಕುಲು ಅಕ್ಳು ಸೈಪೇರು ಅಕ್ಲೇನು ಮೃತ್ಯು ತಿನ್ಪುಂಡು. ಏನಂತೂ ಮೃತ್ಯು ತಿನ್ಪುಜಿಂದು ಬಾಬಾ ಪನ್ಪೇರು. ಬಾಬಾ ಏತ್ ಎಡ್ಡೆಡ್ಡೆ ಪಾತೆರನ್ನು ತೀರ್ಪೇರು. ಈತ ಸಹಜ ಪಾತೆರನ್ನು ಅರ್ಥ ಆಯ್ಜಿ ಪಂದಿತ್ತಂಡ ಬಾಬಾ ಅಕ್ಲೆಗ್ ಕೇವಲ ಬಾಬಾ ನೆನಪು ಮಲ್ಪುಲೆ ಬಂದು ಪನ್ಪೇರು. ಚಕ್ರನು ಸಹ ನೆನಪು ಮಲ್ಪುಲೆ ಬಾಬನ ಜೊತೆ ಆಸ್ತಿ ನೆನಪು ಮಲ್ಪೊಡಾಪನು. ಬಾಬನ ನೆನಪು ಮಲ್ತಂಡ ವಿಕರ್ಮ ಭಸ್ಮ ಆಪುಂಡು. ಬಾಬಾ ಅಂತೂ ಎದುರುಡು ಬೈದೇರು ಎದುರುಡು ಕುಳ್ದೇರು. ಬಾಬಾಗ ಅಶರೀರಿ ಪಂದು ಲೆಪ್ಪೇರು. ಬ್ರಹ್ಮ ವಿಷ್ಣು ಶಂಕರರಿಗೆ ತಮ್ಮ ತಮ್ಮ ಶರೀರ ಉಂಡು. ಎಂಕಾಂಡ ಎನ್ನ ಶರೀರ ಇಜ್ಜಿ. ನಿಕಳೆಗಾಂಡಲ ಮಾಮ ಚಿಕ್ಕಪ್ಪ ಮಾತೆರ್ಲುಲ್ಲೇರು. ಎಂಕ್ ಮಾಮ ಚಿಕ್ಕಪ್ಪ ಏರ್ಲ ಇಜ್ಜೇರು. ಯಾನ್ ಬರ್ಪೆ ಅಂಡ ನಿಕುಲು ಎಂಚ ಬರ್ಪರು ಯಾನ್ ಎಂಚ ಬರ್ಪೆ ಓ ಗಾಡ್ ಫಾದರ್ ಪಂದು ಲೆಪ್ಪರು. ಅಂಡ ಓಲ್ತುರ್ದು ಬರ್ಪೆ ಪರಮಧಾಮರ್ದು ನಿಕುಲು ಓಲ್ತುರ್ದು ಬರ್ಪರೋ ಐಕ್ ಬ್ರಹ್ಮಾಂಡ ಪಂದು ಲೆಪ್ಪೇರು. ಈ ಶಮಯಡು ನಿಕುಲು ಬ್ರಹ್ಮ ಮುಖವಂಶಾಲಿ ರುದ್ರಜ್ಞಾನ ಯಜ್ಞದ ರಕ್ಷಕರಾದುಲ್ಲರು. ರಾಜಯೋಗದ ಶಿಕ್ಷಣ ಕುರ್ಪುನಕ್ಲಾದುಲ್ಲರು. ರಾಜಯೋಗ ಕಲ್ಪವನಂಚಿನ ನಿಖುಲ್ನ ಶಿಕ್ಷಣಾದುಂಡತ್ತೆ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ಕೂಡ ತಿರುಗುದು ದಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತ್ ಪಿತಾ ಬಾಪ್ ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಮಾಲೆಡು ಮನಿ ಆಯ್ರೆ. ಮಾಲೆಡು ಮನಿ ಆಯ್ರೆ ಎಂಕ್ ಒರಿ ಶಿವಬಾಬನ ವಿನಃ ಬೇತೆ ಏರ್ಲ ಇಜ್ಜಿ ಪಂದು ಪಕ್ಕ ಮಲ್ತ ನೋಡಾಪುಂಡು. ನಷ್ಟ ಮೋಹ ಸ್ಮೃತಿ ಲಬ್ಧ ಓಡಾಪುಂಡು. ಮಾತೆರ್ತ ಮಿತ್ತುಲ ನಷ್ಟ ಓಡು ಪಂಡ ಮೋಹನು ನಷ್ಟ ಮಲ್ಪೊಡು. ವಾ ಮೋಹಲ ಒಪ್ಪೆರಲ್ಲಿ ಸ್ಮೃತಿ ಲಬ್ಧ ಬಾಬನ ಸ್ಮೃತಿ ಮಾತ್ರ ಒಪ್ಪೋಡು. ರಡ್ಡು ಶ್ರೀ 108 ಶ್ರೀಮತದ ಮಿತ್ತು ಪೂರ್ತಿ ನಡಪೋಡು. ಎನ್ನ ಪನ್ಪುನ ಗ್ರಹಣರ್ದು ಬಿಡುಗಡೆ ಆವೋಡು. ವರದಾನ ಬ್ರಾಹ್ಮಣ ಜೀವನಲು ಸದಾ ಸುಖದ ಅನುಭವ ಮಲ್ಪುನಂಚಿನ ಮಾಯಾಜೀತ ಕ್ರೋಧ ಮುಕ್ತ ಭವ. ಬ್ರಾಹ್ಮಣ ಜೀವನಡು ಒಂಜಿ ವೇಳೆ ಸುಖದ ಅನುಭವ ಮಲ್ಪೊಡುಂದಿತ್ತಂಡ ಕ್ರೋಧಾಜೀತ್ ಆವಡು ಅತಿ ಅವಶ್ಯಕವಾದುಂಡು. ಭಲೆ ಏರಾಂಡಲ ನೆರಿಯೆರಡ ಅವಮಾನ ಮಲ್ಪಾಡು ಆಂಡ ನಿಕ್ಲಿಗ್ ಕೋಪ ಬರ್ರೆ ಬಲ್ಲಿ. ರೋಷ ತೊಜಿಪವಡು ತೊಜಿಪಂಡಲ ಸ ಕ್ರೋಧದ ಅಂಶ ಆದುಂಡು ಪಂಡ ಕೋಪ ತೊಜಿಪಂಡಲ ಅವೊಂಜಿ ಕೋಪದ ಅಂಶ ಆದುಂಡು. ಇಂಚತ್ತು ಕ್ರೋಧ ಅಂತೂ ಮಲ್ಪೊಡೆ ಆಪುಂಡು. ಇಜ್ಜಂದೆ ಪೋಂಡ ಕೆಲಸ ತಿತ್ತೊಂಡ್ರೆ ಆಪುಜಿ. ಇತ್ತೆದ ದಿನಟು ಸಮಯ ಪ್ರಮಾಣ ಕ್ರೋಧರ್ದೆ ಕೋಪರ್ದೆ ಕೆಲಸ ಹಾಳಾಪುನಿ. ಬೊಕ್ಕ ಆತ್ಮಿಕ ಪ್ರೀತಿರ್ದು ಶಾಂತಿರ್ದು ಹಾಳಾದು ಪೋಪುನ ಕಾರ್ಯ ಸಹ ಸರಿಯಾದ ಬಿಡ್ಪುನು. ಐನೆರ್ದವರ ಈ ಕೋಪನು ಮಸ್ತ್ ಮಲ್ಲ ವಿಕಾರ ಪಂದು ತೆರಿದು ಮಾಯಾಜೀತ ಕ್ರೋಧ ಮುಕ್ತ ಆದುಪ್ಪುಲೆ. ಸ್ಲೋಗನ್ ತಮ್ಮ ವೃತ್ತಿನ ಈ ರೀತಿ ಶಕ್ತಿಶಾಲಿಯಾದ ಮಲ್ತೊಲ್ಲೆ. ಒಯ್ರ್ದು ಮಸ್ತ್ ಆತ್ಮಲು ನಿಖಿಲ್ನ ವೃತ್ತಿರ್ದು ಯೋಗ್ಯ ಬೊಕ್ಕ ಯೋಗ್ಯ ಅದು ಬುಡೋಡು. ಅಚ್ಚ ಓಂ ಶಾಂತಿ.